punya jujur bantu tuh dua lipi anu perca nah ini pasti tulus hari pasti bah ಬ್ಯಾಗ್ ಬತ್ತಂಡಾರ ಬ್ಯಾಗ್ ಬರ್ತೀರ ತಮ್ಮೀರ ಏಯ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಓ ದಾದಿ ಪತಿತೋ ಬಾಬಾ పతితు బాబా ముంతినండు ముంచుంటుడు సో ఇని నా హస్బెండ్ నీకు దత్తాత్రేಯ నీకు దత్తపీఠకు పోపೇರು ಚಿಕ್ಕಮಂಗ್ಳೂರಿಗೂ ಸೊ ಇನ್ನು ಬೈಯಾಡು పోಪೇರು 5 ಗಂಟೆ ಗೊತ್ತುಜ್ಜಿ ಸೊ ದಾದ ಪಂಡ ಆರು ಅಂಚೆ పోಪೇರತ ಎಂಕ್ಲೆ ಎಂಚಪ್ಪ ಪನ್ಪಿನ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಡು ಬಂದು ಬ್ಲಾಗ್ ಮಲ್ಪುನು ಎಂಚೊಪ್ಪುಂಡು ಯಾಲ್ನ ಬಾಳೆಲ್ಲ ರೆಡ್ಡೆ ಜನ ಇಪ್ಪುನ ದಿನ ಎಂಚೊಪ್ಪುಂಡು ಆರು ಇಟ್ಟನ ಮುಟ್ಟ ಎಂಕ್ಲೇನು ಬುಡ್ದು ದೂರೆಲ್ಲ ಪೋತಿಜ್ಜೇರು ಸೊ ಇನಿ ಪೋದು ಎಲ್ಲ ಬರ್ಪೇರು ಆಂಡಲ ಒಂಜಿ ದಿನ ಇಜ್ಜಂದು ಎಂಚ ಆಪುಂಡು ಎಕ್ಸ್ಪೀರಿಯನ್ಸ್ ತುಕ್ಕ ಪಂಡು ಓಕೆ ಇನಿ ಪಡಿ ಪೂಜೆ ಎಲ್ಲ ಉಂಡು ಸೊ ಆಯ್ತಲ್ಲ ಬ್ಲಾಗ್ ಮಲ್ಪುಗ ವಾ ಬಿತ್ತುಲೆ ಲುಟಿ ಅಲ್ಪುನು ತರಕ್ಕೆ ಕಪ್ಪ ಕಪ್ಪನ್ ಅಲ್ಲ ಅಂದಾಲ ಮಲ್ದಿ ಜಾಂಡಲ ಬುಲಿಪ್ಪಿ ಬುಗುರಿ ಅಂಡಲ ಬುಲಿಪ್ಪಿ ಬುಗುರಿ ಸೊ ಅಂಚ ಬ್ಲಾಗ್ ಮಲ್ಪುಗ ಅಂಚಿಗೆ ರಜೆ ಪಾಡ್ದಾನ ಸೊ ತುಕ ಅಂಚ ಹಾಕೊಂಡು ಬಂದು ನನ್ನ ಡೈಲಿ ಬ್ಲಾಗ್ ಮಲ್ಪುಗಂಡು ಮಲ್ಪೋಡು ಅಂಚನಿಕ್ಲ ಸಪೋರ್ಟ್ ಬೋರ್ಡು ಸೊ ಬಕ್ಸ್ ಬ್ಲಾಗ್ సో ఇంకిలించు తుజ్వా పెప్పి పిచ్చాలి పెప్పి పిచ్చాండా పెప్పి పిచ్చాలి పరెండు గాయస్ ಬೆಚ್ಚಾಗಿ ದೀಟೆ ಗಾಯ್ಸ್ ಓ ಸೊ ಒಂದು ಬೆಚ್ಚ ಮಾಡ್ತ ಅನ್ನ ಇಲ್ಲ ಡೆಪ್ಪದು ಬರಡು ಪುಣ್ಯ ನಾನು ಅಕ್ಕನ ಇಲ್ಲಡೇನೆ ನಾನು ಅಕ್ಕನ ಇಲ್ಲಡೆ ಪುಪ್ಪಿನಿ என்ன ஜிஜே லியா ஏன் மூழ்த்துலிಗೆ லியா மூழ்த்துலியா ஐப்பிರೋ ತುಪ್ಪಿ ಮೂಲು ಕೋಣಿಂಡು ನಾನು ಕಾರ್ಡ್ ಕಟ್ತೀನಿ ಆಯ್ ಬಲಿಪುನ ಜುಜ್ಜು ಬಂದು ತುದು ಬಲಿಪಿ anu perca bag apa podini onda apa juju le battini le juju battini పొడిగా పిన్ని ముగ్గురు పొడిగా అండి టాటా బలి పెట్టే బుడ్లకి అరే జిజ్జు ದೂರ ಹಿಡ್ದೈತೇನ ಮಾಡ್ತದ್ದು ಕುಕ್ಕೆರ ಸೊ ಬಾಲೆಲ್ಲ ಹಸ್ಬೆಂಡ್ ಆಲ್ರೆಡಿ ಭಜನೆಗೆ ಪೋಯೇರು ಮೀದುಪುರ ಸೊ ಎತ್ತೆ ಯಾನು ಮೀನು ಮಾತ್ರ ಸೊ ಎತ್ತೆ ಯಾಲ್ನ ಪೋಪೆ ಅಡೆ ಪೋಡು ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ
ಫಸ್ಟ್ ತುಳು ಸಾರಿ ಪಾತಿ ಅನು ಕಂಟಿನ್ಯೂ ಮಿಸ್ ಆಗ ಅದೇ ತೋಜ್ಜಿ ಬಾಲ್ ದಾದ ಬನ್ನಿ ಚಿಕ್ಕಮಂಗ್ಳೂರದ್ದು ಇರು ವಿಡಿಯೋ ಅನ್ಕೊಡು ಅಕ್ಲಿ ಜಪ್ಪು ಹೊಡಿತನು ಪೂರ ಬಾ ಅವಳು ತೆತ್ತೋದೈತನು ಫೋಟೋ ಅವಳು ಉಂಡದು ಇದು ಲೈಟ್ ಇದು ಎನ್ನ ಸೋಕು ಬೈಜಿ ಆ ತಂಡಲು ಉಂಡು ಎನ್ನೆಟ ಆತ್ಲ ಇಜ್ಜಿ ಕ್ಲಿಯರ್ ವಿಡಿಯೋ ಅಪ್ಪು ಪತಿತ್ತು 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 ಅಲ್ಲ ಅಪ್ಪ ಟಾಟಾ ಪಿನಿ ಗೊತ್ತಾಯ್ತಿ ನನ್ನ ಬೊಕ್ಕ ರಾತ್ರಿ ಪುನಃ ಆಡೋರು ಅಪ್ಪ ಅಲ್ಲಿ ಟಾಟಾಗೆ ಎಲ್ಲಿ ಟಾಟಾಗೆ ಟಾಟಾ ಬತ್ತಲೆ ಕಾರ್ ಬತ್ತಲೆ ಬಾಯ್ ಮಲ್ಪಲಿ ಬಾಯ್ ಮಲ್ಪಲಿ ಬಾಯ್ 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 ಬ್ಯಾಗ್ ಪತ್ತೊಂಡಾರ ಬ್ಯಾಗ್ ಇವೇ ವಿಡಿಯೋ ಅಂತಿದ್ದೇನೆ ಅಡ್ಡ ಪಿದಾಡಿರು ಛಾಚ್ ಅಲ್ಲಿ ಅಪ್ಪಲ್ಲ ಟಾಟಾ ಅಂಪಲ್ ಟಾಟಾ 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 ಬಾಯ್ ಹ್ಯಾಪಿ ಜರ್ನಿ ಟಾಟಾ ಟಾಟಾ ದಾದ ಬನ್ನಿ ಮಿಲ್ಲ ಬೇನ ಅಮ್ಮೀರ್ ಪೋಂಕ್ರ ನಮ್ಮೀರು ದತ್ತಪೀಠ ಪೊಯ್ಯರು ಸೊ ಇತ್ತ ಎಂಕ್ಲು 2 ಜನ ನೆಟ್ಟೆ ಚೇಚೋಡು ಎಂಜೊಪ್ಪುಂಟು ಕೆಲ್ಲ ಮುಟ್ಟ ಫಸ್ಟ್ ಟೈಮ್ ಇಂಚ ಎಂಕ್ಲೇನು ಬುದ್ದು ಪೋಪಿನ ಬಂಡ ದೂರ ನಾನು ಬಂದಿನಲ್ಲ ದೂರ ಇಂಚ ಪೋತಿದ್ದೆ ದುಂಬುಳ ಪೋತಿದ್ದೆ ಸೊ ಇನಿ 2 ಜನ ಬುದ್ದು ಪೋತೆ ಟಾಟ ಅವಳು ಮೈಂಡ್ ಉಂಡ ತಂಚಾದ್ದು ಮೇಲೆ ತಂಪೇರ ಹಾಕ್ಪುಜ್ಜಿ ಇಚ್ಚಿನ ಎಂಕ್ಲು 2 ಜನ ಹತ್ತನ ಪೋತುವ ಬೆಳೆದ ಮೈಂಡ್ ದನಿಕ ಎಲ್ಲ ತಂಪೇರ ಹಾಕ್ಪುಜ್ಜಿ ಇಕ್ಕು ಎಲ್ಲ ಮೂಲೆ ಬಾಕಿ ಅದಪ್ಪ ಇಟ್ಟೆ ಅಜಪುರ ಪಾತೆ ಬ್ಯೂಟಿ ಆಪೆಟ್ಟು ಪೂಂಕುರು ದುಮೆ ಚೇಚಿಗ ಬಬ್ಲು ಟೈಮ್ ಈಸ್ 10:45 ತುಲೆ ಮೇನ ಲೂಟಿ ತುಲೆ ಚೇಚಿಗಾನೆ ನಿದ್ದೆ ಬಪ್ಪುಂಡಿ ಚೇಚಿಗೆ ಗುಡ್ ನೈಟ್ ಎನ್ನ ಎಡಿಟಿಂಗ್ ಆದ ಇಂಕ ಎಡಿಟಿಂಗ್ ಪೂರ ಮಾಡ್ತಾರಂಡು ಮಲ್ತು ಬೊಕ್ಕ ಚೇಚಿ ಜಪ್ಪುನಿ ನಾನು ಸಂಬೇನ್ ಫಸ್ಟ್ ಜಬ್ಡಾವೆ ಪಕ್ಕ ಮಲ್ಪದ್ವಿ ಬ್ಲಾಗ್ ಎಂದು ಮೋಣ ಚೇಚಿಗೆ ಬಲ್ಲಿ ಸೊ ಟೈಮ್ 11 ಬಾಲಿತ್ತೆ ಸೊ ಇನ್ನು ನಿದ್ರೆ ಬರೋದಿಕ್ಕೆ ಎಪ್ಪಲೆ 12 ಗಂಟೆ ಎದ್ದಿರ್ತೀನಿ ಹಸ್ಬೆಂಡ್ ಇಪ್ಪು ಅದೆಲ್ಲ 12 ಗಂಟೆ ಎದ್ದಿರ್ತೀನಿ ಸೊ ಇತ್ತು ಮನೆಲ್ಲ ಲೇಟ್ ಆಗ್ತಿದೆ ಅದು ಮಾರಿದ್ದೀರ ದೂರು ಆಗ್ತಿರ್ತಾರೆ ಅಂಚ ಎಡಿಟ್ ಮಾಡ್ಬಾರ್ದು ಎಡಿಟಿಂಗ್ ಮಾಡ್ತಿದ್ದು ಬೊಕ್ಕ ಜಪ್ಪುನಿ ನಿದ್ರೆ ಕಣ್ಣು ಮುಗಿದು ಇಪ್ಪುನಾಗ ಜಪ್ಪುನಿ ಸೊ ಆಯ್ತು ಎಡಿಟ್ ಮಾಡ್ಕೊಡು ಪಾಯಸ ತಿನ್ನೋದು ಪಾಯಸ ಇಂಕ ಜಾಸ್ತಿ ಕ್ರೇವಿಂಗ್ಸ್ ಲಾಕ್ ಹಾಕ್ಬೋದು ಜಾಸ್ತಿ ನೈಟು ಜಾಲ ತಿನ್ನೋದಿತ್ತು ಬಂದು ಫುಲ್ ಆಂಡಲ್ಲ ಬಡ ಹಾಕಿದ ಕಣೆ ಹಾಕ್ತೀನಿ ಈಗೆಲ್ಲ ತಿನ್ನೋದು ಬೊಕ್ಕ ಅಂತ ಓಡಿ ಮುರಣೆ ಹಾಕ್ತಾರೆ ಕ್ಲೀನ್ ಮಾಡ್ತಿದ್ದೀನಿ ಪೂರ ಕೂಡ ಹಂಚಿನ ಗೂಡಿನ ರಾಶಿ ಕಾಂದ ಗಾಳಿಗೆ ಕೇಂದ್ರ ಗೊತ್ತಿದ್ದೆ ವಾಯ್ಸು
ಮತ್ತೆ ವಿಶ್ರಾಂತಿ ಕಾಂಡೆ ಚಿಕ್ಕನ್ ಚಪ್ಪುಂಡು ಪೇಪಂದು ಬೇಗ ಲಕ್ಕೊಡಿ ಪಲ ಎಮ್ಮ ಗಂಟೆ ಹಾಕೊಂಡು ಲಕ್ಕನಗ ಪಾಪ ಇದ್ದನುಗ ನನ್ನದೆಲ್ಲ ಬೇಗ ಲಕ್ಕ ಗಂಡೆನಗ ಸೊ ಅಲ್ಲ ಕಾಂಡೆ ಬೇಗ ಲಕ್ಕೊಡು ಆದರೆ 7 ಗಂಟೆನ ಲಕ್ಕೊಡು ಫುಲ್ ಕ್ಲೀನ್ ಮಾಡ್ತು ದೀವು The next day. ಸೊ ಇತ್ತೆ ಹದ್ರಾಡಾರ ಅಂಡಂಟಿ ಕಾಂಡೆ ಲಕ್ಕನಗೆ 7 ಗಂಟೆ ಒಂಡೆ ಎಮ್ಮ ಮುಕ್ಕಲ್ಲ ಆಗ್ತದೆ ಬೇಗ ಲಕ್ಕೊಡು ಕಮ್ಮಿ ಎಣ್ಣೆದೇನದು ಲಾಸ್ಟಿಗೆ ಲಕ್ಕಿರಲ್ಲ ಹೆಜ್ಜೆ ಮತ್ತೆ ಇದು ಬರೋದು ನನ್ನ ಹಸ್ಬೆಂಡ್ ಲೆಕ್ಕಿದ್ದಾರೆ ಅದಕ್ಕೆ ನನಗೆ ಜಾಸ್ತಿ ಚಿತ್ತರ ಜನಗಳು ಸೇರಿದಿ ಅಲ್ಲ ಬಿಟ್ಟೆಲ್ಲ ಸೊ ಬೊಕ್ಕ ಆಯನ ಆಯ್ಕೆ ಬಡವ್ ಕೊಡ್ದು ಬಾದನ್ಪುರ ದಿಕ್ಕದು ಬೊಕ್ಕ ಇನ್ನು ಮೊಬೈಲ್ ಇದಿತ್ತು ನೆಟ್ ಪ್ಯಾಕ್ ಇತ್ತು ಸೊ ಅವು ಕೂಡ ಬಾದು ಉಪ್ಪೈತೆಲ್ಲ ಉಪ್ಪು ಮಾಡ್ತಾರೆ ಅರಿಪ ಆಗ್ತದೆ ಸೊ ಬೇಯೋದು ಬೊಕ್ಕೈತೆ ಬಂದ್ಯಂ ಬೊಕ್ಕ ರೂಪಾಯಿ ತೂಡು ఆయన బాగాలేదు ఆధార్ కార్డు మలిపారండు సో ఆడ ఆండపోదు ಇದನ್ನು ದಾದಾಗ ತೋಡು ದಾದಾಕೊಂಡು ఒక ತುಪ್ಪಾಯಿನಿ ದಾದಪುರ ಹಾಕುದು ಇದು ಎಂಗ್ಲಿಗೆ ಡೇ ಟೈಮ್ ರಾತ್ ಗೊತ್ತಾಗ್ತದೆ ಯಾಕಂದ್ರೆ ಡೇ ಟೈಮ್ ದಾರು ಬೇರೆ ಕೊಡ್ತೀವಿ ರಾತ್ ಗೊತ್ತಾಗ್ತದೆ ನೈಟ್ ಅಂಡ ಒಡೆ ಮುಂತೆ ಊರು ಅಂದು ಜಪ್ಪಿನಾಗ ಬೊಕ್ಕ ಜಪ್ಪಿ ಬೊಕ್ಕ ಗೊತ್ತಾಯಿಸಿ ಬ್ಲಾಕನ್ನ ಇದ್ದಿ ನಿದ್ರೆ ಗಾಟಿ ನಿದ್ರೆ ಗೊತ್ತ ಸೊ ಎಡಿಟ್ ಮಾಡ್ತಾರೆ ಎನ್ನುದಿನ ಎಡಿಟ್ ಮಾಡ್ತಾರಲ್ಲ ಇದು ಮಸ್ತ್ ನಿದ್ರೆ ಬರೋದು ಸೊ ಅಂತ ಬೊಕ್ಕ ಜಪ್ಪಿನಿ ಸೊ ಬೊಕ್ಕ ನಾನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾ ಇತ್ತೆ ಬಿಟ್ಟಿದ್ದೇ ಇದೆ ಬೆಟ್ಟ ಬಿಟ್ಟ ಜಪ್ಪಿತ್ತಂಡ ಊರು ಹಾಕೊಂಡು ಎಲ್ಲ ಹಾಕಿದ್ರೆ ಊಟಿ ಅನ್ಕೋತ ಒಬ್ಬೊಬ್ಬ ವ್ಲಾಗ್ ಮಾಡ್ತಿಲ್ಲ పోయి బిదడిరు వేరే లేరు వాళ్ళేరు ಅವೇ ಕುಂಟ ಬೇತ ಚೇಂಜ್ ಮಾಡ್ತಿದ್ದ ಅಲ್ಲೇ ಅಪ್ಪ ಬರ್ತೀನವಳು ಅಲ್ಲ ಬರ್ತೀರ ತಮ್ಮಿಯರ ಏಯ್ ಗೊಬ್ಬುತ್ತಿಲ್ಲ ಏನ Dade, acinda, acinda, dada, itu naik gitu. వీడియో అనిపే మళ్ళీ అనిపినదే అలా అలా వీడియో అనుకుని వచ్చిండు అడ్డకాయ వస్తుంది పొంకురి పొంకురి అయ్యే అయ్యే చేయలేను అయ్యే కన్నెంచాకుని అప్పు అయ్యే ఎంచ కಣ್ಣాకుని అప్పు పత్తి తెంచ కన్నాకిని అప్పు ఎంచ చేసి కన్నాకుని ఎంచ అయ్యే ಎಂತ ಕಣ್ಣಾಕು ನೆಂಚ ತೊಚ್ಕೋಜಾರ ಕತ್ತಿದ್ದು ಸೊ ಎಲ್ಲ ಸಬ್ಸ್ಕ್ರೈಬರ್ ಸುಜಾತ ಪನ್ಕುನಾರ್ನ ಬಾಲ್ಯದ ಬರ್ಡೇಗಿನಿ ಸೊ ಹ್ಯಾಪಿ ಬರ್ಡೇ ನಮ್ಮ ಗಾಡ್ ಬ್ಲೆಸ್ ಯು ದೇವರ ಆಶೀರ್ವಾದ ತಗೊಂಡು ಪಡ ಬ್ಲಾಗ್ ತಿಳಿ ಲೈಕ್ ಮಾಡಿ ಪ್ಲೀಸ್ ಶೇರ್ ಮಾಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಹ್ಯಾಪಿ ಬರ್ಡೇ ಒನ್ಸ್ ಅಗೇನ್ ಅಪ್ಪೋ ಹ್ಯಾಪಿ ಬರ್ಡೇ ಬಲ್ಲೆ ಬಲ್ಲೆ ಕೋಪ ಮುಚ್ಚಿ ಬಾ ಹ್ಯಾಪಿ ಬರ್ಡೇ ಬಲ್ಲೆ ಇಂಚ ಹ್ಯಾಪಿ ಬರ್ಡೇ ಅಣ್ಣಗೆ ಹ್ಯಾಪಿ ಬರ್ಡೇ ಅಲ್ಲಿ ನಮಗೆ ಮತ್ತೆ ವಿಶ್ ಹೇಳ್ತಾರೆ ಹ್ಯಾಪಿ ಬರ್ಡೇ ಅಣ್ಣ ಬಲ್ಲೆ ಹ್ಯಾಪಿ ಬರ್ಡೇ ಬಲ್ಲೆ ಹ್ಯಾಪಿ ಬರ್ಡೇ ಇಂಚ ಹ್ಯಾಪಿ ಬರ್ಡೇ ಟಾಟಾ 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 ಅನ್ಬೆ ಹುಷಾರ್